ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನಿ ಎನ್ನ ವಿಡಿಯೋ ವ್ಲಾಗ್ ಅತ್ತು ಒಂಜಿ ಸ್ಪೆಷಲ್ ಆಯ್ನ ವಿಡಿಯೋ ಅಂತ ಪನೋಲಿ ಹಾರರ್ ಸ್ಟೋರಿ ಆನಿಕಲೆಗ್ ಪನೊಂದುಲೆ ಬಟ್ ಮಸ್ತ್ ಪೋಡಿಗೆ ಆಪುನಲೆಗ ಮ್ಯೂಸಿಕ್ ಪೂರ ಪಾಡ್ದು ಅಂಚಿನ ಪೂರ ದಾಲ ಪನ್ಪುಜಿ ಒಂದು ಎಂಕಲೆ ಗಾತಿನ ಅಂಚಿನ ಎಕ್ಸ್ಪೀರಿಯನ್ಸ್ನು ಇನಿ ನಿಕಲ್ ನೋಟು ಶೇರ್ ಮಲ್ತೊಂದುಲ್ಲೆ. ಹಾರರ್ ಸ್ಟೋರಿ ಆಂಡಲ ಒಂದು ರಿಯಲ್ ಆದು ನಡತಿದ್ದಿನ ಅಂಚಿನ ಸ್ಟೋರಿ, ಎಂಕಲ್ನ ಲೈಫುಡು ಎಂಕಲ್ನ ಸುತ್ತಮುತ್ತ ನಡತಿದ್ದಿನ ಅಂಚಿನ ಸ್ಟೋರಿ. ನಿಕಲೆಗ್ ಟೈಟಲ್ಡ್ ಸ್ತ್ರೀ ಅಂದು ಪಾಡ್ದೆ. ಅವು ಒಂಜಿ ಹಿಂದಿ ಮೂವಿದ ಪುದರ್ ನಿಕಲೆಗ್ ಮಾತೆರೆಗ್ಲು ಆಲ್ಮೋಸ್ಟ್ ಗೊತ್ತುಪ್ಪುಂಡು. ಒಂಜಿ ಮೂವಿ ಇತ್ತೆ ಸ್ತ್ರೀದ ಪುದರ್ ಆಲ್ಮೋಸ್ಟ್ ಮಾತೆರೆಗ್ಲೇ ಗೊತ್ತುಂಡು. ಬಟ್ ಇತ್ತೆ ಆಲ್ರೆಡಿ ಸ್ತ್ರೀ ಪಾರ್ಟ್ 2 ಬೈದುಂಡು. ಸ್ತ್ರೀ ಪಾರ್ಟ್ 1 ತೂನಗ ಇಂಚೆನ್ ಎಂಕುಲು ಥಿಯೇಟರ್ ತೂತುಜ ಯಾನು ತನಿಷ್ ಬೊಕ್ಕೊಂಜಿ ಏರ ಇತ್ತೇರು ಎಂಕುಲು ಟಿವಿ ತೂನಗ ಸ್ತ್ರೀ ಪಾರ್ಟ್ 1 ತೂನಗ ಏನ ಮಂಡೆಗ್ ಒರಾನೆ ಅರೆ ಒಂದು ಸ್ಟೋರಿ ಓಲ್ ಆತೀನಿ, ಒಂದು ರಿಯಲ್ ಅದು ನಡತಿದ್ದೀನಿ ಅಂಚಿನ ಸ್ಟೋರಿ ಅತ್ತ ಬ್ಯಾಂಗ್ಳೂರ್ ಆತಿನ ಸ್ಟೋರಿ ಒಂದು ಅವು ಇಂಚ ಕನೆಕ್ಟ್ ಆಂಡ ಅವು ಸ್ಟೋರಿಲ ಒಂದು ಸ್ಟೋರಿಲ ಅಥವಾ ಬ್ಯಾಂಗ್ಳೂರ್ ಏರಾ ಇತ್ತಿನಕುಲು ಈ ಸ್ಟೋರಿ ಮೂವಿ ಮಲ್ತೆರ ಅಂಚ ಪೂರ ಬಲ್ತುಡಾವೆ ಏನ ಮಂಡೆಡ್. ಬಟ್ ಐತ ಬಗ್ಗೆ ಜಾಸ್ತಿದಲ್ಲ ಒಕ್ಕರೆ ಪೋಯ್ಜಿ ಒಂದು ರಿಯಲ್ ಸ್ಟೋರಿನ ಅವು ಪೂರ ದಾಲ ನಾಡ್ರೆ ಪೋಯ್ಜಿ. ಬಟ್ ಯಾನ್ ತನಿಷಿಗೂ ಬೊಕ್ಕ ಏರ ಇತ್ತೇರ ಕಲ್ಡ ಪಂಡೆ ಒಂದು ರಿಯಲ್ ಅದು ನಡತಿದ್ದಿನ ಸ್ಟೋರಿ ಬ್ಯಾಂಗ್ಳೂರ್ಡು ಅಂಡ್ ಒಂದು ಇಂಚ ಹಿಂದಿ ಮೂವಿ ಅದು ಬತ್ತುಂಡು ಅರ್ಥ ಒಂದು ಎಂಕ್ ಅನ್ಪಂಡದು ಎಂಕ್ ಆತಿನ ಕೆಲವೊಂದು ಎಕ್ಸ್ಪೀರಿಯನ್ಸ್ನು ಎಂಕಲ್ನ ಸುತ್ತಮುತ್ತ ಆತಿನಂಚಿನೇನು ಯಾನಕಲ್ ನೋಟು ಶೇರ್ ಮಲ್ತೆ ಆ ಮೂವಿ ವಾಚ್ ಮಲ್ಪನಾಗ ಉಂದಾಂಡ ಒಕ್ಕ ನೆಕ್ಸ್ಟ್ ಅಡೇ ಬರ್ಪೆ ಬ್ಯಾಂಗ್ಳೂರಿಗೆ ಬರ್ಪೆ. ನಿಕಲೆಗ್ ಮಾತೆರೆಗ್ಲ ಗೊತ್ತುಂಡು ಎಂಕುಲ್ ಫಸ್ಟ್ ಇತ್ತೀನಿ ಬ್ಯಾಂಗ್ಳೂರು ಮದ್ಮೇಡ್ದು ದುಂಬು. ಓಕೆ ನಿಕಲೆಗ್ ಮಾತೆರೆಗ್ಲ ಗೊತ್ತುಂಡು ಇತ್ತೆ ಒಂಜಿ ಟೈಮ್ಡ್ ಏರ್ ಮಾತ ಈ 90's ಇತ್ತೆ ಬ್ಯಾಂಗ್ಳೂರ್ ಇತ್ತಾರು ಆ ಟೈಮ್ಡ್ ಕೆಲವೇರು ಬ್ಯಾಂಗ್ಳೂರ್ ಇತ್ತಿನಕುಲ್ ಬೊಕ್ಕ ಸ್ಲೋಲಿ ಬೇತೆ ಬೇತೆ ಕಡೆ ಶಿಫ್ಟ್ ಆದುಪ್ಪೇರು ಐಗೋಸ್ಕರ ಪನೊಂದುಲ್ಲ ಅಥವಾ ಇತ್ತೆಲ್ಲ ಬ್ಯಾಂಗ್ಳೂರ್ ಇಲ್ಲರು ಒಟ್ಟು ಆ ಒಂಜಿ 90's ಪೀರಿಯಡ್ ಇತ್ತಾರು 90 ಎಕ್ಸಾಕ್ಟ್ಲಿ ಓ ವರ್ಷ ಎಂಕ್ ನೆನಪಿಜ್ಜಿ 94 ಬೊಕ್ಕ ಏಪನ ಆತೀನಿ 94 95 ಅಪ್ಪಗಲ ಆತಿ ಏಪನ ಒಟ್ಟು ಆತಿರು 90's ಒಂಚೂರು ಬುದ್ಧಿ ಇತ್ತು ನೆಂಕು ಅವು ಏಜ್ ಅಂತ ಕರೆಕ್ಟ್ಲಿ ಗೊತ್ತುಜಿ ಹೆಂಗೆ ನೆನಪಲ ಉಂಡು ಒಂದು ಆ ಟೈಮಡ್ ಏರ್ ಮಾತಾ ಇತ್ತಿರು ಒಂದೊಂಜಿ ಸ್ಟೋರಿ ಬ್ಯಾಂಗ್ಳೂರ್ ಇತ್ತಿನ ಕಲೆಗೆ ಗೊತ್ತುಪ್ಪುಂಡು ಒವು ಪಣ ನಾಳೆ ಬಾ ಅವು ಒಂಜಿ ಕತೆ ಮಾತೆರೆಗ್ಲ ಗೊತ್ತುಪ್ಪುಂಡು. ಆ ಟೈಮಡ್ ಪ್ರತಿ ಒರಿಯನ ಡೋರುಡ್ಲ ನಮ್ಮ ಇಲ್ಲದಲ್ಪ ಪೊಯ್ ಕೂಡಲೇ ಅಕಲ್ನ ಇಲ್ಲದ ಎದುರು ನಮ್ಮ ಆ ಇಲ್ಲದ ಜನಕಲೇನ್ ತೂಪನ ಜನ ಗೊತ್ತುಜಿ. ಬಟ್ ನಾಳೆ ಬಾ ಪನ್ಪುನ ಬರೇತಿನ ಕೆಲವೇರ್ನ ಇಲ್ಲಡು ಬೋರ್ಡ್ ಅಂಚದ ದಾಂಡಲ ಉಪ್ಪುನಾವೆ ನಾಳೆ ಬಾದ ಅಂಚನೆ ಎಂಕಲ್ನ ಎಲ್ಲಡ್ಲ ಇತ್ತಡು. ಎಂಕಲ್ನ ಎಲ್ಲಡು ಮೇನ್ ಡೋರ್ ಮರತಾನೆ ಆಯ್ತ ಬರೀಟ್ ಒಂಜಿ ಬ್ಲ್ಯಾಕ್ ಕಲರ್ದ ಬೊಕ್ಕ ಪೂರ ಗೋಡೆ ಇತ್ತೀನಿ ಬ್ಲ್ಯಾಕ್ ಕಲರ್ ಟೈಲ್ಸ್ ಇತ್ತು ಫುಲ್ಲು ಗೋಡೆಡ್. ಆಯ್ತು ಅಮ್ಮ ಒಂಜಿ ದಿನ ಒಂಜಿ ಕಂಟಿನ್ಯೂಸ್ ಅದೊಂಜಿ 2-3 ದಿನ ಅಮ್ಮ ನಾಳೆ ಬಾ ಅಂತ ಬರೀ ಪುನಃ ತೂದಿತ್ತೇನೆ. ಯಾಕೆ ಅನ್ನರೆಡ ಕೇಂಡೆ ದಾಯಗಮ್ಮ ಇರ್ ನಾಳೆ ಬಾ ಅಂದು ಗೋಡೆಡ್ ಬರೆಯೊಂದುಲ್ಲರು ಪಣ ಇಂಕ್ ವಿಚಿತ್ರ ಅಂಡು ಯಾನು ಫಸ್ಟ್ ಏನ್ಯ ಏರೆಗ ಪೇಪರ್ ದಾಯಗ ಪೇರ್ ದಾಯಗ ಇಂಚ ಏರ ಬರ್ಪೇರತ್ತೆ ಇಲ್ಲದ ಬಾಕಿಲಿದ್ದ ದಂಡಲ ಪಾಡ್ರೆ ಪೇಪರ್ ಅಕಲೆಗೆ ಅಂಚ ಮಿನಿ ಬರೆಯೊಂದುಲ್ಲೇರ ಪಣ ಮಂತ್ಲಿ ಕಾಸು ಕೊರ್ನಾಗ ಮಿನಿ ಅಕಲೆಗ್ ಕಾಂಡೆಲ್ ಅಕ್ಕುದು ಪೂಜೆರ ಅಕ್ಕುಲ್ ಬೇಗ ಬರ್ಪಿರತ್ತೆ ಅರ್ಲಿ ಮಾರ್ನಿಂಗ್ ಮಾತ ಪೇಪರ್ ಪಾಡರೆ ಅಕಲೆಗ್ ದಾದನ ಬರೆಯೊಂದುಲ್ಲೇರ್ ನಾಳೆ ಬಾ ಅಂದು ಫಸ್ಟ್ ಯಾನ್ ಅಂಚ ಎನ್ನು ದಿನಾವೆ ಬೊಕ್ಕಲ ಮೇರ್ ದಿನ ಬರೆಪಿರತ್ತ ಒಂಜು ದಿನ ಬರೆಂಡ ಯಾವುಜ ಬೊಕ್ಕ ದಿನಾಲ ಅಕಲೆ ನೆಂಚಿನ ನಾಳೆ ಬಾ ಅಂತ ಪನ್ಪುಂಡ್ ಮೇರು ಅಂತ ಎಂಕೊಂಚೂರು ಬುದ್ಧಿ ಇತ್ತಂಡ ಅಕುಲು ಇರುವೆರ್ಗ್ಲ ನೆನಪುಂಡ ಇಜ್ಜ ಹೆಂಗೆ ಗೊತ್ತುಜಿ ಏನ ಮೆಗ್ಗೆಗಂತೂ ನೆನಪುಪ್ಪಂದು ಬಟ್ ಎನ್ನ ಮೆಗ್ದಿಗೆ ಒಂಚೂರು ನೆನಪುಂಡ ದಾದನ ಗೊತ್ತುಜೊಂದು ಕೇಂದ್ರಜಿ ಅನ್ನಲೆಡ ನನಲ ಅಪ್ಪಗ ಯಾನ್ ಕೇನಾಗ ಅಮ್ಮ ಎಂಕ್ ಪಂಜೇರ್ ದಾದಂದೆ ಪಂಜೇರು ದಾಯಪಂಡ ಎಂಕ್ ಇತ್ತೆ ಅರ್ಥ ಆಪುಂಡು ಅಕಲ್ನ ಇಂಟೆನ್ಷನ್ ದಾದ ಪಂಡ ಮೊಕಲ್ಲೆ ಪಂಡ ಮೊಕುಲ್ ಪೋಡಿವೇರು ಜೋಕುಲ್ ಎಲ್ಲಿ ಅವಲೇರತ ಅಂತ ಪಂತುಜೇರ್ ಆತೆ ಏರ್ಲ ಪಂತುಜೇರ್ ಬಟ್ ಬರೆಯೊಂದಿತ್ತೇರು. ಒಂಜಿ ದಿನ ಏರ ಒಂಜಿ ಇಲ್ಲಾಗ ಬತ್ತೇರು ಅವಲೇ ನೇಬರ್ ಯಾರು ಪಂಡೇರು ಅಯ್ಯೋ ಬ್ಲ್ಯಾಕ್ ಕಲರ್ ಗೋಡೆ ಮೇಲೆ ನೀವು ಬರ್ದಿದ್ದೀರಾ ಅದು ಚಾಕ್ ಪೀಸಲ್ಲಿ ಬರ್ದಿರೋದು ಕಾಣಿಸ್ತಾನೆ ಇಲ್ಲ ಡೋರಲ್ಲಿ ಬರಿಬೇಕಂತೆ ಡೋರಲ್ಲಿ ಬರೀರಿ ಅಂತ ಪಂಡೇರು. ಆಯ್ಕೆ ಡೋರ್ ಉಡ್ಲ ಬರೆಯರೆ ಸ್ಟಾರ್ಟ್ ಮಾಡ್ತೇರು. ರೋಡ್ ಇಡ್ಲ ಇತ್ತಂಡು ಪಣ ಅವು ಟೈಲ್ಸ್ ಇಡ್ಲ ಇತ್ತಂಡು ಡೋರ್ ಉಡ್ಲ ಇತ್ತಂಡು 2 ಸೈಡ್ಲ ದಿನಾಲ ಅಮ್ಮ ಬರೀಪು ನಾಳೆ ಬಾ ಅಂದು ಅವೇನು ರಾತ್ರಿ ಜಪ್ಪು ನೆಡ್ ದುಂಬು ಕನ್ಫರ್ಮ್ ಅಲ್ತೊಂದಿತ್ತೇರು ಅವು ತೋಜೊಂದು ಉಂಡ ಅಂಚ ಪೂರ ತೂದು ಕನ್ಫರ್ಮ್ ಅಲ್ತದೆ ಅರ್ಜೆತ್ತೊಂದಿತ್ತಿ ನಾವೇ ಇಂಚ ಒಂದೊಂಜಿ ಸ್ಟೋರಿ ಆಂಡ ಅಮ್ಮ ಒಂದೇನು ಏತು ಮುಚ್ಚದಿಂಡಲ್ಲ ಎಂಕಲೆಗ್ ಪಿದಾಯಿ ಪೋಪುನಕಲೆಗ್ ಗೊತ್ತಾಪುಂಡು ಎಂಕುಲ್ ಶಾಲೆಗೆ ಪೋವಂದಿತ್ತ ಅಲ್ಪ ಆಯ್ಬೊಕ್ಕ ಟ್ಯೂಷನ್ ಪೋವಂದಿತ್ತ ಶಾಲೆ ಆಯ್ಬೊಕ್ಕ ಟ್ಯೂಷನ್ ಆಯ್ಬೊಕ್ಕ ಡ್ಯಾನ್ಸ್ ಕ್ಲಾಸ್ ಸಂಗೀತ ಕ್ಲಾಸ್ ಇಂಚ ಆಲ್ಮೋಸ್ಟ್ ಎಂಕಲ್ನ ದಿನ ಇಡೀ ದಿನ ಇತ್ತೀನಿ ಪಿದಾಯಿ ಎಂಕುಲು ಅಂಚ ಎಂಕಲೆಗ್ ಗೊತ್ತಾಪುಂಡ ಇಜ್ಜಪಲ್ಲೆ ಶಾಲೆಗೆ ಮಾತ ಪೋನಾಗ ಅಡೆ ಇಡೆ ಮಾತ ಪೋನಾಗ ಮಾತೇರ್ನ ಇಲ್ಲಡ್ಲ ನಮ್ಮ ನಾಳೆ ಬಾನೆ ತೂವೊಂದಿತ್ತ ಒಂಜಿ ಥರ ಫುಲ್ ಕೆಲವೇರ್ನ ಇಲ್ಲದಕ್ಕಲು ಪಾತಿರ್ನಾಗ ಪೂರ ಜೋಕುಲೆಗ್ ಗೊತ್ತಾತಂಡು ಎಂಕುಲ ಡಿಸ್ಕಷನ್ ಮಲ್ತ ಓಕೆ ನಾಳೆ ಬಾ ಅಂದು ಗೋಡೆಡ್ ಇತ್ತುಜಿಂಡ ಪಡ ಡೋರ್ ಉಡ್ಮಿನಿ ಇತ್ತುಜಿಂಡ ಇಲ್ಲದ ಎದುರು ಒಟ್ಟು ಇತ್ತುಜಿಂಡ ಅವಂಜಿ ಗೋಸ್ಟ್ ಉಂಡುಗೆ ಅವು ಗೋಸ್ಟ್ ಇಲ್ಲಾಗ ಬರ್ಪುಂಡ್ಗೆ ನಮ್ಮನ್ ಕೆರ್ಪುಂಡ್ಗೆ ಅಂದು ಮಾತ
ಗೊತ್ತಾಂಡ ನಮಗೆ ಸ್ಟೋರಿ ಗೊತ್ತಾಂಡ ಅವೇ ಎಂಕಂತೂ ಗೊತ್ತಾಂಡ ಹೆಂಗೆ ಗೊತ್ತು ಜನ ಮೆಗ್ದಿಗೆ ಏತ್ ಗೊತ್ತುಂಡ ಇಜ ಅಂದು ಅಂಚ ಸ್ಟೋರಿ ಗೊತ್ತಾಂಡ ದಾದ ಪಂಡ ಅವೊಂಜಿ ಗೋಸ್ಟ್ ಅವು ದಿನಾ ಇಡೀ ಸಂಚಾರ ಮಲ್ತೋನ್ ಪೋನಾಗ ಏರ್ನಾಂಡಲ ಇಲ್ಲದೆ ಇದ್ರು ನಾಳೆ ಬಾ ಅಂದು ಇಜ್ಜಿಂಡ ಅವು ಬತ್ತದು ಒವ್ವ ಒಂಜಿ ವಾಯ್ಸ್ ಲೆತ್ತೊಂದಿತ್ತನ್ಗೆ ಕೆಲವೇರು ಇಲ್ಲದಕ್ಕಲ್ಲ ವಾಯ್ಸ್ ಪನೊಂದಿತ್ತೇರು ಕೆಲವೇರು ಸ್ವೀಟ್ ಆಯ್ನ ಒಂಜಿ ವಾಯ್ಸ್ ಲೆಪ್ಪುಂಡು ಪನೊಂದಿತ್ತೇರು ಎಕ್ಸಾಕ್ಟ್ಲಿ ಗೊತ್ತು ಜವ್ ಎಂಚ ಲೆತ್ತೊಂದಿತ್ತನು ಅಂದು ಲೆತ್ತದು ಬೊಕ್ಕ ಮೋಸ್ಟ್ಲಿ ಅವು ಜಾಸ್ತಿ ತೊಂದರೆ ಕೊರೊಂದಿತ್ತೀನಿ ಆಂಜೋಳಿಗೆ ಅವು ಅಪ್ಪಗ ಆಂಜೋಲ್ ಪೋಪಿರತ್ತೆ ಅಕ್ಕೆಲೇನೆ ಕೆರ್ದು ಪಾಡೊಂದಿತ್ತನ ಇಂಚ ಮಸ್ತ್ ಜನ ಮಿಸ್ಲ ಆತೇರು ಅವು ಸುದ್ದಿ ಅಪ್ಪಗ ಪಾತಿರೊಂದಿತ್ತಿನ ಗೊತ್ತುಂಡು ಆ ಎಜ್ಜೆ ಬೇಜ್ಜಾಕುಲ್ ಪೂರ ಮಿಸ್ ಆತೇರು ಅಂಚ ಪೂರ ಪಾತೇರ್ ದಿನ ಇಂಕುಲ್ ಕೇಂದಾಕುಲ್ ಒಡೆ ಪೋತೇರಂದೆಲ್ಲ ಗೊತ್ತು ಚಕಲ್ನ ಡೆಡ್ ಬಾಡಿಲ ತಿಕ್ಕದಿಚ್ಚಿ ಅಂಚ ಅದು ಅವ್ರು ಯೋಲ್ ಉಪ್ಪು ಅಕುಲ್ ಮಿಸ್ ಆತೇರ್ ಪಂಡ ಐಕೊಂಜಿ ರೀಸನ್ ಬೋಡತ್ತೆ ಅಂಚದು ಅವ್ರ ರೀಸನ್ ಏರೆಗ್ಲ ಗೊತ್ತಾತಜಿ ಬೊಕ್ಕ ಲೇಟ್ ಆದ್ಮಿನಿ ಏತ ವರ್ಷ ಆಯ್ ಬೊಕ್ಕ ತಿಕ್ಕಂಡ ಇಜ್ಜ ಹಿಂಗೆ ಗೊತ್ತುಜಿ ಬಟ್ ಅಪಗ ದಾದ ಇತ್ತಿನ ಪಂಡ ಅಕುಲ್ ಮಿಸ್ ಆತೇರ್ ಅಕುಲ್ ಇಜ್ಜೇರು ಅಕಲ್ನ ಡೆಡ್ ಬಾಡಿಲ ಇಜ್ಜಿ ಅಥವಾ ಕೆಲವೇರು ತಿಕ್ಕದೇರು ಅಂಚ ಮಾತ ಸುದ್ದಿ ಯಾನ್ ತೂತುಜಿ ಅವಳ ಕನ್ನಡ ಅಂಚ ಮಾತ ಸುದ್ದಿ ಆ ಇಜ್ಜೆ ಇಂಬೆ ಇಜ್ಜೆ ಅಂಚ ಪೂರ ಡಿಸ್ಕಷನ್ ಆವೊಂದಿತ್ತಡು ಒಂದು ರಿಯಲ್ ಅದು ಮಾತೆಲ್ಲ ನಂಬೊಂದಿತ್ತೇರು ಸೊ ಪ್ರತಿ ಬೊರಿಯನ ಇಲ್ಲಡ್ಲ ನಾಳೆ ಬಾ ಅಂದು ಕಂಪಲ್ಸರಿ ಇತ್ತನು ಒಂದು ಯಾನೆಯನ್ನು ಕಣ್ಣಾರೆ ತೂತೆ ಆ ಬೋರ್ಡುನು ಬರೆತೀನೇನು ಎಂಕಲ್ನ ಇಲ್ಲಡ್ಲ ಒಂದೇನು ಅಮ್ಮ ಫಾಲೋ ಮಲ್ತೊಂದಿತ್ತೇರು ಮಾತಿರ್ನ ಇಲ್ಲಡ್ಲ ಇತ್ತನು ಓಕೆನಾ ಒಂದು ಇತ್ತು ವಿಷಯ ಒಂಜಿ ನಿಮಿಷ ಕಾಲ್ ಬರೋನುಂಟು ಓಕೆ ಕಾಲೇಡ್ ಪಾತೇರ್ ದಾದೆ ಗೊತ್ತುಂಡೆ ಏನು ದಾದ ಪನೊಂದಿತ್ತೆ ಅವೇ ಬೋರ್ಡ್ ಒಂದು ಯಾನ ಅಂದತ್ ಬರಿತೀನೇನು ಅಥವಾ ನಾಳೆ ಬಾ ಬೋರ್ಡುನು ನಿಕ್ಕುಲು ಏರಾಂಡಲ ನಿಕ್ಕಲೆಗ್ ಬ್ಯಾಂಗ್ಳೂರು ಫ್ರೆಂಡ್ಸ್ ಇತ್ತೇರಡ ಅಥವಾ ರಿಲೇಟಿವ್ಸ್ ಇತ್ತೇರಡ ಅಕಲ್ಡ ಕೇನ್ಲೆ ನಾಳೆ ಬಾದ ಸ್ಟೋರಿ ದಾದ ಕೇನ್ಲೆ ಅಕುಲ್ ಪನ್ಪೇರು ಅಂಚ ಮಾತಿರ್ಲ ತೂದುಪ್ಪೇರು ಅಂಚನೆ ಯಾನ್ಲ ತೂತೆ ಒಂದು ಬ್ಯಾಂಗ್ಳೂರ್ದ ಸುತ್ತಮುತ್ತ ಅಲ್ಪ ನಡತೊಂದಿತ್ತಿನ ಅಂಚಿನ ಸ್ಟೋರಿ ಅಟ್ಮಾಸ್ಫಿಯರ್ ಇಂಚ ಇತ್ತಂಡು ಪ್ರತಿ ಒರಿಯೆಲ್ಲ ರಾತ್ರಿ ಆಯ್ ಕೂಡಲೇ ಒಂಜಿ ಪೋಡಿಗೆ ಬೊಕ್ಕ ಐಗೋಸ್ಕರ ಆ ಪೋಡಿಗೆಗೋಸ್ಕರ ಇಲ್ಲದ ಅಂಜೋಲ್ ಬೇಗ ಬರೋಂದಿತ್ತಿನಲ್ಲ ಉಂಡು ಏರ್ ಮಾತೆ ಲೇಟ್ ಆದ ಬರ್ಪೇರ್ತೂಲೆ ಅಕುಲ್ ಪೂರ ಬೇಗ ಬರೋಂದಿತ್ತೇರು ಪಂಡ ಒಂಜಿ ಪೋಡಿಗೆ ಇತ್ತಂಡು ಐಗೋಸ್ಕರ ಬೇಗ ಬತ್ತಿ ಇಲ್ಲಕ್ಕೆ ಸೇರೊಂದಿತ್ತೇರು ಒಂದು ಪೂರ ಸುತ್ತಮುತ್ತ ಇತ್ತಿನಂಚಿನ ಅಟ್ಮಾಸ್ಫಿಯರ್ ಐಕು ಪೋಡಿಯೊಂದಿತ್ತೇರು ಆ ಒಂಜಿ ಬರೆಯೊಂದಿತ್ತೇರು ಬೋರ್ಡ್ ದೀವೊಂದಿತ್ತೇರು ಇಲ್ಲ ಬೇಗ ಬರೋಂದಿತ್ತೇರು ಒಂದು ಮಾತ ಇಂಚ ಪಿದಾಯ್ದ ಕತೆ ಇತ್ತೆ ಐಡ್ದು ನಾಳೆ ಬಾಡ್ದು ಎಂಕಲೆಗ್ ದಾದ ತೊಂದರೆ ಆಯ್ತು ಎಂಕಲೆಗ್ ಆತಿನ ನಂಚಿನ ಎಕ್ಸ್ಪೀರಿಯನ್ಸ್ ನಿಕಲೆಗ್ ಪನ್ಪೆ ಅವು ಕೇನಿ ಬೊಕ್ಕ ನಿಕಲೆಗ್ ದಾದ ಫೀಲ್ ಆಂಡು ಅನ್ ಪನ್ಲೆ ಎಂಕಲ ಪೊಪ್ಪ ಉಂಡತೆ ಅಪಗಪಗ ಊರಿಗೆ ಬರೋಂದಿತ್ತೇರು ಅಂಚನೆ ಒಂಜಿ ದಿನ ಊರಿಗೆ ಬೈದಿತ್ತೇರು ಆನಿ ಆರು ಊರಿಗೆ ಪೋತಿನಾನಿ ಎಂಕಲ್ನೆಲ್ಲಡ್ ಕರೆಂಟ್ ಪೋಂಡು ಅವೇ ಕರೆಂಟ್ ಸತ್ಯ ಪನ್ಪೆ ಕಾಣೆ ಮುಟ್ಟಲ ಬೈದು ಜಾನಿ ಏಪಲ ಅಂಚ ಪೋತುಜಿ ಆನಿ ಕರೆಂಟ್ ಪೋತುಂಡು ಈ ಕರೆಂಟ್ ಪೋಂಡ ದದಾಂಡಲ ಶಬ್ದ ಅಂಡ ಏರೆಗೆ ಎಚ್ಚರ್ಗೆ ಆಪುಂಡ ಇಜ್ಜ ಎಂಕಲ ಅಮ್ಮಗ್ಲ ಫಸ್ಟ್ ಒಂಜಿ ಎಚ್ಚರ್ಗೆ ಆಪುಂಡ ಅವೇ ಆನಿಲ ಆತೆ ಅಮ್ಮಗ್ಲ ಎಚ್ಚರ್ಗೆ ಆಯ್ತನು ಎಂಕಲ ಎಚ್ಚರ್ಗೆ ಆಯ್ತನು ಅಮ್ಮಗೊಂಜಿ ಥರ ಪೋಡಿಗೆ ಐತೊಟ್ಟಿಗೂ ಎಂಕಲ್ ಆತೆ ಒಂಜಿ ಥರ ಪೋಡಿಗೆ ಒಂಜಿ ಥರ ಬೆಗರೊಂದಿತ್ತಂಡು ಬೆಗರ್ನ ಟೈಮೇ ಆಯ್ತು ಆ ಟೈಮ್ಡು ಬ್ಯಾಂಗ್ಳೂರು ಬೆಗರ್ ಪಂಡ ದಾದ ಅಂದೇ ಗೊತ್ತುಜಿ ಬಟ್ ಬೆಗರೊಂದಿತ್ತ ಒಂಜಿ ಪೋಡಿಗೆ ಇತ್ತಂಡು ಕರೆಂಟ್ಲ ಪೋದಿತ್ತಂಡು ಆನಿ ಗ್ರಹಚಾರ ಎಲ್ಲ ಸರಿ ಇಜ್ಜಿ ದಾಯಪಂಡ ಪೊಪ್ಪಲ ಊರಿಗೆ ಪೋತೇರು ನಾಳೆ ಬಾ ಸರಿ ಬರೀತೀರ ಇಜ್ಜ ಅಂತ ಪನ್ಪುನ ಡೌಟ್ಲ ಇತ್ತಂಡು ಅವು ಎರೇಸ್ ಆತಂಡ ದಾದ ಆತಂಡ ಗೊತ್ತುಜಿ ಅಮ್ಮಗ ಪೋಡಿಗೆ ಸ್ಟಾರ್ಟ್ ಆಂಡು ಅಮ್ಮಗ ಪೋಡಿಗೆ ದಾಯಗ ಒಂದುಂಡಂದು ಹೆಂಗೆ ಗೊತ್ತು ಜಾರ್ ಪಂತು ಜರಿ ಆ್ಯಕ್ಚುಲಿ ಬಟ್ ನೆಕ್ಸ್ಟ್ ಡೇ ಒಂದು ಬರೇತೇನ ಇಜ್ಜೆನ ಅಂದ ಅರ್ ತೂವರೆ ಪೋನಾಗನೆ ಎಂಕ್ ಗೊತ್ತಾತಿ ನಾವೇ ಅಂಚ ಅರೆಗ್ ಪೋಡಿಗೆ ಇತ್ತು ಎಂಕಲ ಒಂಜಿ ಪೋಡಿಗೆ ಎಂಕ್ ರೀಸನ್ ದಾದ ಅನ್ ಗೊತ್ತುಜಿ ಬಟ್ ಒಂಜಿ ಪೋಡಿಗೆ ಇತ್ತು ಒಂಜಿ ಬೆಗರುನು ಒಂಜಿ ಥರ ಪೋಡಿಗೆ ಆವೊಂದಿತ್ತನ ಅಮ್ಮಗ್ ಪಿದಾಯ್ ಪೋ ಚಕ್ ಮಲ್ಪರೆಜ್ಜಿ ಕಾಣೆ ಮುಟ ಮನೀ ಪಂದೆ ಕುಲ್ದಿರಾವೆ ಬಟ್ ಅವ್ ಫಿಯರ್ ಇತ್ತು ಒಂಜಿ ದಾದನ ಒಂಜಿ ಎನರ್ಜಿ ಇತ್ತು ಇಲ್ಲದೊಲೆ ಎಂದು ಎಂಕ್ ಬೊಕ್ಕ ಯಾನೆ ಎನ್ನು ನಾವೇ ಇತ್ತೆ ಮಾತ ಯಾನೆ ಎನ್ನು ಆನಿ ಒಂಜಿ ನಿಶಬ್ದ ಪಂಡ ನಿಶಬ್ದ ಅಂಚಿನ ಸೈಲೆನ್ಸ್ನು ಯಾನೇನ ಲೈಫ್ ಏಪಲ ಎಕ್ಸ್ಪೀರಿಯನ್ಸ್ ಮಲ್ದಿಜಿ ಕರೆಂಟ್ ಇಜ್ಜಿ ಐತೊಟ್ಟು ಸೈಲೆನ್ಸ್ ಕರೆಂಟ್ ಎಂಕ್ ಇತ್ತೆ ಪನ್ನಕಲು ಒಂಚಿ ತುರ ಗೂಸ್ ಬಂಪ್ಸ್ ಬರೋದುಂಡು ಮುಲ್ ಮಾತು ಅವು ಚಳಿತ ಗುಳ್ಳೆ ಉಂಡತೆ ಅವು ಬರೋದುಂಡು ಎಂಕ್ ಇತ್ತೆಲ್ಲ ಪನ್ನಗ ಒಂಜಿ ನಿಶಬ್ದನ್ ಏಪಲ ಎಕ್ಸ್ಪೀರಿಯನ್ಸ್ ಮಲ್ತಿದ್ಜಿ ಯಾನು ಒಂಜಿ ಥರ ಸೈಲೆನ್ಸ್ ಅಲ್ಪ ದಾಲಕ್ಕೆ ಏನೊಂದಿಜ್ಜಿ ಇಜಿಂಡ ಆ ರೋಡು ಅಟ್ಲೀಸ್ಟ್ ನಾಯಿಲಾಂಡಲ ಕಲ್ಕೊಂಡುಪ್ಪ ಆನಿ ನಾಯಿಲ್ಲ ಇಜ್ಜಿ ಏರ್ಲ ಇಜ್ಜೇರ ಆ ರೋಡು ಸ್ಟ್ರೀಟ್ ಲೈಟ್ಸ್ ಉಪ್ಪುಂಡು ಎಂಕಲ್ನ ಇಲ್ಲದ ಸುತ್ತ ರಡ್ಡು ಸೈಡ್ಲ ಫುಲ್ ಸ್ಟ್ರೀಟ್ ಲೈಟ್ ಎಂಕಲ್ನ ರೂಮು ಮಸ್ತ್ ಬೂರೊಂದಿತ್ತಡು ಕತ್ತಲೆ ಪಂಡ ಕತ್ತಲೆ ಏತ್ ಕತ್ತಲೆ ಇತ್ತಂಡಲ ಒಂದು ಚೂರಾಂಡಲ ದದಾಂಡಲ ತೋಜುಂಡು ಆನಿ ದಾಲ ತೋಜೊಂದಿತ್ತಿಜ್ಜಿ ಫುಲ್ ಡಾರ್ಕ್ ಅವು ಆಯ್ಬೊಕ್ಕ ಪೋಡಿಗೆ ಆ ಪೋಡಿಗೆ ನಾನು ನಿಕಲ್ ನೋಟ್ ಎಂಚ ಶೇರ್ ಮಲ್ಪೋಡಿ ಹೆಂಗೆ ಗೊತ್ತಾ ಒಂದಿಜ್ಜಿ ಒಂಜಿ ಥರ ಫಿಯರ್ ಒಂಜಿ ಥರ ಬೆಗರೊಂದುಂಡು ಮೈ ಪೂರ ದಾದನ ಒಂಜಿ ಫಿಯರ್ ಇಂಚನೆ ಒಂಜಿ ಪುಲ್ಯ ಕಾಣೆ ಮುಟ ಇತ್ತಂಡು ಬೊಕ್ಕ ಪುಲ್ಯ ಕಾಂಡೆ ಆಯ್ಬೊಕ್ಕ ಸಮಾಧಾನ ಒಂದು ಎಕ್ಸ್ಪೀರಿಯನ್ಸ್ ಆತೀನಿ ಒಂದು
ನಿಜವಾದ್ಲ ಎಂಕಲ್ನ ಭ್ರಮೇನ ಅಥವಾ ಕರೆಂಟ್ ಪೋತಿನೆಕ್ ಬೊಕ್ಕ ಪೊಪ್ಪಲ ಇಜ್ಜಂದಿನೆಕ್ ಆತಿನಂಚಿನ ಪೋಡಿಗೆನ ಅಥವಾ ನಿಜವಾದ್ಲ ಆನಿ ನಾಳೆ ಬಾ ಸರಿಯಾದ ಇತ್ತುಜಿ ಐಗೋಸ್ಕರ ಬರೆದಿತ್ತುಜಿ ಸರಿಯಾದ ಲೈಟ್ ಅದು ಇತ್ತು ನಾವು ನೆಕ್ಸ್ಟ್ ಡೇ ಅವೇ ಅಂಚಾದು ಆ ನಾಳೆ ಬಾ ಗೋಸ್ಟ್ ಒಂಜಿ ಎಂಟ್ರಿ ಕೊರ್ದು ಈ ಇಲ್ಲಡ್ ಏರ್ಲ ಅಂಜೋಲ್ ಇಜ್ಜೇರು ಪೂರ ಜೋಕುಲ್ಲ ಪೊಂಜೋ ಉಪ್ಪು ನನ್ನ ಪಂಡದು ಸೀದಾ ಪೋತುನ ಅಂಚಾದ ಅವು ಬತ್ತಿನಿಕ್ ಅಲ್ಪ ಒಂಜಿ ನೆಗೆಟಿವ್ ಎನರ್ಜಿ ಕ್ರಿಯೇಟ್ ಆಯ್ನ ದಾದ ಅಂದು ಗೊತ್ತುಜಿ ಅವು ನಿಕುಲ್ ಎಂಕ್ ಕಮೆಂಟ್ ಮಲ್ತು ಪನೋಡು ಬಟ್ ಈ ಎಕ್ಸ್ಪೀರಿಯನ್ಸ್ ಅಂತೂ ಆತುಂಡು ಇತ್ತೆ ಯಾನೇನು ಅಲ್ಪ ಒಂಜಿ ದಾದನ ಒಂಜಿ ನೆಗೆಟಿವ್ ಎನರ್ಜಿ ಒಂದು ಚೂರ ಅಂಡಲ ಇತ್ತುಂಡು ತೋಜುಡು ಐಗೋಸ್ಕರನೇ ಅವು ಪೋಡಿಗೆ ಒಂಜಿ ಸೈಲೆನ್ಸ್ ಅಂದು ಫೀಲ್ ಆಪುಂಡು ಅಥವಾ ಎಂಕಲ್ನೇ ಭ್ರಮೇಲ ಉಪ್ಪು ಪೊಪ್ಪಲ ಇಜ್ಜೇರು ಕತ್ತಲೆಲ ಉಂಡು ಬೊಕ್ಕ ಸೈಲೆನ್ಸ್ ಉಂಡು ಐಕಲ ಆದಪ್ಪು ಬೊಕ್ಕ ಆ ಪೀರಿಯಡ್ ಎನ್ನ ಮಂಡೆಡ್ಲ ಮೋಸ್ಟ್ಲಿ ಅವು ನಾಳೆ ಬಾ ಗೋಸ್ಟ್ದ ಇತ್ತುಂಡು ಎಂಕ ಅಮ್ಮಗ್ ಪನರೆ ಆಪುಜಿ ಅಮ್ಮಗ್ ಆಲ್ರೆಡಿ ಅಮ್ಮಗ್ಲ ಒಂಜಿ ಪೋಡಿಗೆ ಇತ್ತನ ಅಮ್ಮಗ್ ಎನಡ ಶೇರ್ ಮಲ್ತೋನರೆ ಆಪುಜಿ ಎಂಕಲೆ ಗಿರ್ವೆರೆಗೆ ಮನಸ್ಸೊಲ ಇತ್ತಿ ನಂಚಿನ ಪೋಡಿಗೆ ಅಂಚಾದು ಪೊಪ್ಪಲ ಇಜ್ಜೇರು ಅವೊಂಜಿ ಸೈಲೆನ್ಸ್ ಇಡು ಕರೆಂಟ್ಲ ಇಜ್ಜಿ ಅಂಚಾದು ಲಕ್ಕದು ಎಂಕುಲು ಇರ್ವೇರೆ ಪೊಕ್ಕಡೆ ಪೋಡಿ ಒಂದಿತ್ತನ ಅಂದು ಎಂಕ್ ಗೊತ್ತುಜಿ ಅಥವಾ ಅವು ಎನರ್ಜಿ ನಿಜವಾದ್ಲ ಬತ್ತದು ಪಾಸ್ ಆಂಡ ಅವಲ ಗೊತ್ತುಜಿ ಅವು ಎಂಕ್ ಇನಿ ಮುಟ್ಟಲ ಕ್ವೆಶನ್ ಮಾರ್ಕೊಂಡು ಸೊ ಒಂದು ಎಂಕಲೆಗೆ ಆತಿ ನಂಚಿನ ಎಕ್ಸ್ಪೀರಿಯನ್ಸ್ ಅವೊಂಜಿ ರಿಯಲ್ ಸ್ಟೋರಿ ನಮ್ಮ ಅವು ಗೋಸ್ಟನ್ ತೂತುಜ ಬಟ್ ಉಂಡುಗೆ ಅಂದುಗೆ ಪೂರಲ ಇತ್ತುಂಡು ಸುದ್ದಿ ಬೊಕ್ಕ ಒಂಜಿ 2-3 years ಆಯಿ ಬೊಕ್ಕ ಈ ನಾಳೆ ಬಾ ಪನ್ಪುನ ಒಂಜಿ ಬರೆತಿನ ಚಾಕ್ ಪೀಸಡ್ ಬರೆತಿನ ಡೋರುಡು ಅಥವಾ ಆ ಬೋರ್ಡ್ ಕ್ರಮೇಣ ಕಡಿಮೆ ಆವೊಂದು ಪೋಂಡು ಬೊಕ್ಕ ಇತ್ತೆ ಏರ್ಲ ಬರೆಪುಜೇರು ಬಟ್ ಐ ಟೆಲ್ ಯು ವಾಟ್ ಈ ಜೊತೆಯಲ್ಲಿ ಸೀರಿಯಲ್ ಉಂಡತೆ ಅವೇನಾ ಒಂಜಿ ಸೀರಿಯಲ್ ಅವೆ ಆ ಸೀರಿಯಲ್ಡ್ ವರ ಅವೊಂಜಿ ವಟಾರ ಅವೊಂಜಿ ಪರ ವಟಾರ ಅವೆ ಐಟು ಒಂಜಿ ಸೀನಡ್ ಯಾನ್ ತೂತೆ ಅಕಲ್ನ ಡೋರುಡು ನಾಳೆ ಬಾ ಇತ್ತುಂಡು ಇತ್ತೆಲ ಬ್ಯಾಂಗ್ಳೂರ್ದ ಕೆಲವು ಒಂಜಿ ಡೋರ್ಲೆಡ್ ಮಸ್ತ್ ರೇರ್ ಮಾತೆರ್ನ ಡೋರುಡ್ಲ ಆತು ದುಂಬುದ ಕೆಲವೊಂಜಿ ವಟಾರಲ್ ಇತ್ತಿನ ರೋಡುಡು ಇಲ್ಲುಲು ವಟಾರಲು ಅಂದ ಪನ್ಪೆರ್ತುಲೆ ಇಲ್ಲು ದುಂಬುಡ್ದಿಂಚ ಇತ್ತಿನ ಅಕಲ್ನ ಡೋರುಡು ನಾಳೆ ಬಾ ಪನ್ಪುನೇನು ಇತ್ತೆಲ ಅಕುಲ್ ಪೇಂಟೆಡ್ ಬರೆತಿನ ಇತ್ತೆಲ ಉಂಡು ಎರೇಸ್ ಆತುಜಿ ಇತ್ತೆಲ ಫ್ರೆಶ್ ಆದೇ ಉಂಡು ಪಂಡ ಅಕುಲ್ ಬೊಕ್ಕಲ ಬರೆಯೊಂದೇ ಉಲ್ಲೇರ ಅಂದ್ ಇತ್ತೆಲ ನಂಬುವೆರ ದಾದನ ಗೊತ್ತುಜಿ ಕೆಲವೊಂಜಿ ಬ್ಯಾಂಗ್ಳೂರ್ ಇತ್ತಿನ ಕೆಲವೊಂಜಿ ಇಲ್ಲಡ್ ನಾಳೆ ಬಾ ಉಂಡು ಏರ್ ಮಾತ ಬ್ಯಾಂಗ್ಳೂರು ಸುತ್ತ ತಿರ್ಗೊಂದುಪ್ಪೇರತ್ತೆ ಅಕಳ್ಳ ಕೇನ್ಲೆ ಅಕುಲು ಕೆಲವೊಂಜಿ ಇಲ್ಲಡ್ ತೂದುಪ್ಪೇರೆ ನಿಕಲೆಗೆಲ್ಲ ಫ್ರೆಂಡ್ಸ್ ಅಥವಾ ರಿಲೇಟಿವ್ಸ್ ಇತ್ತೇಡ ಕೇನ್ಲೆ ಸೊ ಅಂಶ ಒಂದು ಬ್ಯಾಂಗ್ಳೂರ್ ಆತಿನಂಚಿನ ರಿಯಲ್ ಸ್ಟೋರಿ ಎಂಕ ನಿಕಲ್ನೊಟ್ಟು ಶೇರ್ ಮಲ್ಪರೆ ಇತ್ತನು ಬ್ಯಾಂಗ್ಳೂರ್ ಇತ್ತಿನೆಕ್ಕ ಒಂದೊಂದು ಸ್ಟೋರಿ ನಿಕಲ್ನೊಟ್ಟು ಶೇರ್ ಮಲ್ಪರೆ ಇತ್ತನು ಎಂಕ ಆತಿನಂಚಿನ ಎಕ್ಸ್ಪೀರಿಯನ್ಸ್ ನಿಕಲ್ನೊಟ್ಟು ಶೇರ್ ಮಲ್ಪರೆ ಇತ್ತನು ಹಾರರ್ ಸ್ಟೋರಿ ರಿಯಲ್ ಸ್ಟೋರಿ ಎಂಕ ಆತಿನಂಚಿನ ಎಕ್ಸ್ಪೀರಿಯನ್ಸ್ ನಿಕಲ್ನೊಟ್ಟು ಶೇರ್ ಮಲ್ತದೆ ಸೊ ಸ್ಪೆಷಲ್ ವೀಡಿಯೋ ಆದಿತ್ತು ಏನಿತ್ತ ಏರ್ ಲಾಸ್ಟ್ ಮುಟ ತೂಯರು ಒಂದೊಂದು ಸ್ಟೋರಿ ಇಂಟ್ರೆಸ್ಟಿಂಗ್ ಅಂತ ಫೀಲ್ ಆಂಡು ಪನ್ಲೆ ರಿಯಲ್ ಸ್ಟೋರಿನೇ ಆನ್ ಪನ್ಯ ಮಾತಲ್ಲ ಸತ್ಯ ಅವೇ ಆನ್ ಪನ್ಯ ಸತ್ಯ ಒಂದು ಅಂಚಾದು ಸ್ತ್ರೀ ಮೂವಿ ತೂತು ಜಾಡ ಪೋದು ತೂಲೆ ಐಟು ಸ್ತ್ರೀ 2 ಎಂಚ ಉಂಡಂದೆ ಗೊತ್ತುಜಿ ಬಟ್ ಇಟ್ಸ್ ಅ ರಿಯಲ್ ಸ್ಟೋರಿ ಓಕೆ ದ್ಯಾಟ್ಸ್ ಆಲ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್